హలో ఫ్రెండ్స్, స్వాగతం ಲಕ್ಷ ಯೂಟ್ಯೂಬ್ ಚಾನಲ್ಗೆ ಏರು ಸಬ್ಸ್ಕ್ರೈಬ್ ಅಂತಿದ್ದಾಗಲೂ ಸಬ್ಸ್ಕ್ರೈಬ್ ಆಗಲಿ ಇತ್ತೆ ಇಂಕ್ಲು ಯಾನ ಅಂಡ ಒಂದು ಫ್ರೈ ಮಂಪೊಡಿತ್ತೆ ಒಂದು ಅಂಡಾರ ಇಂಚೆ ಮೂಜಿ ಅಂಡಗೆ ತಗೊಂಡು ಬೊಕ್ಕ ಅಮ್ಮ ಪೀಟ್ ಅಂತೊಂದು ಲೇಟ್ ಚಪಾತಿದ ಒಂದು ಒಂಜಿಯಾನ್ ಒಂದು ಕುಣಂಜಿ ಒಂದು ಮುಜ್ನಿ ಇತ್ತೆ ಒಂದೆಂದು ಎಕ್ಕಗ ನಮ್ಮ ಸೈಡಾಗ ಚಲೋ ಒಂಚೂರು ಸ್ಪೂನ್ಗೆ ತೊಂಗ ಒಂದು ಪೂರ ಪಿದಾಯ್ದೀಕ ಬೌಲ್ ತಪ್ಪಿದಾಯ್ದು ಇತ್ತೆ ನಮ್ಮ ಒಂಜಿ ಸ್ಪೂನ್ಗೆ ತೊಂಗ ಒಂದು ಸ್ಪೂನ್ಗೆ ತೊಂಗ ಒಂದು ಸ್ಪೂನ್ಗೆ ತೊಂಗ ನಮ್ಮ ಚಲೋ ಅಮ್ಮ ಹೌದಾ ಮಂಜು ಬರ್ರೆ ಪಾಡ್ಗ ತುಂಬು ಮಿಂಚ ఒక ఉప్పు ಅರ್ಧ ಸ್ಪೂನ್ ಬಾರು ಅರ್ಧಲ ಬಚ್ಚನ್ ತೋಜಾ ಈಟ್ ಪಾಡ್ರೆ ಎಂಗ್ ತೋಜಾ ಯಾ ಬಸ್ ಚೂರು ಲೈಟ್ ಒಂದು ಉಪ್ಪು ಅಂಡಿತ್ತೆ ಇತ್ತೆ ಹಲ್ದಿ ಮುಂತಾಜೆ ಈತ್ ಚೂರು ಆತ್ಲ ಬರ್ತಲ್ಲ ಈತ್ ಯಾ ಲೈಟ್ ಇತ್ತೆ ನಮ್ಮ ಮಿಕ್ಸ್ ಅಂಪುಗ ಅವು ಅವಲಂಡು वो पाड़े पूरा पूरा नहीं पड़ने छोड़ पाड़े ಈಟ್ ಪಾಡು ಅಲ್ಲೇ ಏನು ಅವಲ್ಲ ಒಂದು ಸ್ಪೈಸಿನೆಸ್ ಇದಕ್ಕೆ ಏನೇನು ಪೂರ ಮಾಡಿ ಬನ್ನಿ ದುಮ್ಮು ನಮ್ಮ ಒಂದು ಅಂಡ ಪುರದ್ದಕ್ಕಿಯ ಬೊಕ್ಕ ಒಂದು ಯಾ ಬೊಕ್ಕ ಹಲ್ದಿ ಪಾಡ್ಯ ಬೊಕ್ಕ ಇತ್ತೆ ಸ್ಪೈಸಿ ಪಾಡ್ಯ ಬೊಕ್ಕ ಮಿಕ್ಸ್ ಪೂರ ಒಂದು ಪೂರ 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 ನಮ್ಮ ಮೂರು ಚಪಾತಿದ ಪೀಟ್ಲ ರೆಡಿ ಆಡು ಚಪಾತಿ ಚೂರಾವು ಆವಡಿ ಒಯ್ತ ಮಾಡಿ ಅದ ಬಿಟ್ರೆ ನಮ್ಮ ಆಮ್ಲೆಟ್ಗೆ ರೆಡಿ ಮಾಡ್ತಿದ್ದಾನೆ ಒಂದು ಪುರ ಕೂಡ ಕಾಂದ ಪುರ ಕೂಡ ಏನು ತಗೋದು ಕಾಂದವ ಕಾಂದವ ತೋ ಇದು ನಾಲ್ ತಿಂತೀನಿ ಬೇಯ್ಪಾದ್ಗೆ ತೊಂದ ತಿಂದ್ರೆ ಸೈಡ್ ಹಿಡ್ದಿಕ್ಕ ನಾಲ್ ಅಂಡ ಬೇಯ್ಪಾರ ದೀಪ ತೆತ್ತಿ ಬೇಯ್ತಾನೆ ಮೂಲನ್ನ ಆಲ್ಮೋಸ್ಟು ಇತ್ತವೇನ ನಮ್ಮ ಬಂದ್ ಮಲ್ತದ ಚಪ್ಪೆ ಅರದಿಕ ಚಪ್ಪೆ ಅರದಿದಿನ ಚುಡಿ ಅನಿತ್ತೆ ಚಪಾತಿ ಮಲ್ಪೆ ಚಪಾತಿ ಮಲ್ತದ ಆಮ್ಲೆಟ್ ಮಲ್ಪೋಗ ಚಲೋ ಹಲೋ ಫ್ರೆಂಡ್ಸ್ ಇತ್ತೆ ಎಲ್ಲ ಚಪಾತಿ ಮಲ್ತದ ಆಡ್ ಅಲ್ಲಿ ಚಪಾತಿ ಮಲ್ಪೆ
చాలా కొద్దిగా ఉందంట చాక్ పేరు పాడిన ಇತ್ತೆ ಯಾನ ಒಂದು ತೆತ್ತಿ ಒಂಪೆ తెచ్చి మల్పే ఆమ్లెట్ ತೆತ್ತಿ ನಂಗೆ తెచ్చి మల్పనా ತೆತ್ತಿ ಇಂಚು ನೋಡ್ಕೊಂಡು ತೆತ್ತಿ పెట్టిద్దరమ్మా ఆమ్లెట్ మల్తిಗೆ చొక్క ಆಮ್ಲೆಟ್ ಬೆಳಗ್ಗೆ ನಮ್ಮ ಮನೆ ತೋರಿಸಿ ಆಮ್ಲೆಟ್ ಮಲ್ತಿಗೆ ಅಲ್ಲೇ ತುಲೆ ಎನ್ನ ಮಗಕ್ಕೆ ಆಮ್ಲೆಟ್ ಒಂದು ಪುರ ಬರೋಡು ಕಾಂದ ಕಾಯಿ ಮುಂಚಿ ಒಂದು ಎನ್ನ ಪಪ್ಪಣ ಅರೆಗೆ ಒಂದು ಪುರ ಬರ್ತದೆ ಪ್ಲೇನ್ ಮಗೆ ತೋಚೇನು ಇತ್ತೆ ತೋಚೆ ಚಾ ಕುದಿಯೊಂದುಂಟು ಮೂಲಿತ ಒಂದು ಆನ ಮುಟ್ಟ ಯಾನ ತೆತ್ತಿ ಬೇಯರದಿರ್ತದೆ ಕಡೆ ಐತೇನ ಚೂಲಿಗೆತ್ತನ ಯಾನೊಂದು ಕೂಡ ಅಂತ ಗೊತ್ತನಮ್ಮ ನಾಷ್ಟ ಇತ್ತೆ ಯಾನೊಂದು ಕೂಡ ತೆತ್ತಿ ಪೂರ ಕಲೆ ಪ್ಯಾನ್ ಪೂರ ನಮ್ದು ಬಾತ್ ಎಣ್ಣೆ ಬಾಯ್ತು ಚೂರು ಎಣ್ಣೆ ಬಾಯ್ತು ಸ್ಟೋವ್ ಉಂಟು ಇಂಚ ಪೂರ ಬರೋಡ್ ಐಟಮ್ ಇದೆ ಪೂರ ಏನ ಬರೋದು ಅವು ಪೂರ ಎಣ್ಣೆ ಚೂರು ಮಿರ್ಚಿ ಎಣ್ಣೆ ತೊಳಿ ಎಣ್ಣೆ ಕಾಯಿ ಏನದ ಬಿಡ್ತಾ ತೆತ್ತಿದ ಎಣ್ಣೆ ಕಾಯಿ ಉಂಟು ಎಣ್ಣೆ ಕಾಯಿ ಗೊತ್ತಾಗ್ತದೆ ಹೆಂಗೆ ಇಂಚ ಗೊತ್ತಾವು ಬಬಲ್ ಬಬಲ್ ಬರ್ತನೆ ಗೊತ್ತಲ್ಲ ಹಾಂ ಪಾಡರ್ ಇಲ್ಲ ನಾನು ಊಸನ್ಸಿ ಅಲ್ಲ ಬೆಚ್ಚಾಡು ಎಣ್ಣೆ ಬೆಚ್ಚಾಡು ಪಾಡರ್ ಹಾಂ ಕಾಡು ಕಾಡೋಣ ಚೂರಿ ಯಾವ ಓ ಚಲೋ ಒಂದು ನಮ್ಮ ಕಾಯಿ ಅಡಿ ನಾನದ ಮಟ್ಟ ಎತ್ತಿದ ಚುಲಿಗದ ಬತ್ತಾಳು ಕೂಡ ಪಪ್ಪದಾಳ ಪಣ ಅಂದಿತ್ತೇನೆ ಆಂಡಮ್ಮ ಮೊಬಸ್ಲ ಬಡವ ಚೆನ್ನಾಗಿ ಫ್ಲಿಪ್ ಅಂತ ಮಾಡಿದ್ರು ಎಲ್ಲ ದೂರ ನೋಡಿ ಇನ್ನೇನು ಚಳಿಗ ನಾನು ಚಳಿಗ ಎಂಟದಲ್ಲಿ ಬಂತೇನು ಮತ್ತು ಒಂದು ಪ್ಲೇಟ್ ಬೇಕಲ್ಲ ಇತ್ತೆ ಕುಣಂಜಿ ಪಪ್ಪನ ಆಮೇಲೆ ಒಂದಾದಿಲ್ಲ ಪೂರ ಮಾಡ್ದು ಚೂರು ಫ್ಲಿಪ್ ಅಲ್ಲಿ ಕೂಡ ಲಾಭ ಜಿಡಪನೆ ಗೋಡೆ ಬರಟ್ಟ వచ్చి ಮರಕಾಪಣೆ ಒಂದು ಕಾಯಿ ಅಡಿ ಪ್ಲೇನ್ वाला काय ಒಂದು ಗ್ಯಾಸ್ ಸ್ಲೋ ದಿನ ಇತ್ತಾಂಟು ಕೈಂಡ್ काय ಕೊಲ್ಲೆ ಕೊಲ್ಲೆ ನಬೆ ಕೊರ್ಲೆ ಕೊರ್ಲೆ ಬಂಡೆ ಕೊಲ್ಲೆ ಎಲ್ಲ ಮಗನ ತುಳುದುಲೆ ಕೊಲ್ಲೆ ಕೊಲ್ಲೆ ಏನೆ ಕೊಲ್ಲೆ ಅಂಜಾಮ ಚಲೋ ಒಂದಾಯ್ತು ಯಾವ ಯಾನು ಕಲಿಬೇಕಾ ಪಟ್ಟ ಪಟ್ಟ ಬಸ್ ಕೊರ್ಲೆ ಒಂದು ಪೂರ ಬಾಟ್ಲಿ ತೆತ್ತಿದುಲ್ಲ ಇಕ್ಕಡೆ ಬೇಯ್ದಡು ಇತ್ತೆ ಕೊಂಚೂರು ಪೆಪ್ಪರ್ ಪೌಡರ್ ಸ್ಪ್ರಿಂಕಲ್ ಮಾಡ್ತಾರೆ ಆಯ್ಕ ಚಾಟ್ ಮಸಾಲ ಚಟ್ ಮಸಾಲ ಬಿಡಿಸಿ ಪೆಪ್ಪರ್ ಪೌಡರ್ ಟೆಂಟೆಡೆ ಗ್ಲುಕೋಸರ ಒಂದು ಆಡಿದ್ದೆ ನಾನು ಚಾನಮ್ಮ ಅರ್ಕೊಂಡು ಅದ ಎಂಟು ಹೋಗಿಲ್ಲ ಅಮ್ಮ ಕೊಡಲು ಫ್ಲಿಪ್ ಪಂಪಡ ಒಂದು ವಾತ ಚಿತ್ತೆ ಫ್ಲಿಪ್ ಮಾಡ್ಕೊಡ್ಸಿ ಸ್ಲೋ ದಿನ ಚಪಾತಿ ತಗೊಂಡು ಚಪಾತಿ ಅಂಡ ಅಲ್ಲೇ ಹೆಲೋ ಎನ್ನ ಮಗ್ಗೆಲ್ಲ ಬತ್ತೆ ಬಗೆನಾ ತಮ್ಮ ಬತ್ತೆ ತಮ್ಮ ಅಲ್ಲೇ
चलो बता रहे चलो वन ओरी ओरी पक्का मंथ बोले ओके ಎಂಕಲ್ ಇತ್ತ ಪೂರ ರೆಡಿ ಆಡೆ ನಾಷ್ಟದ ಇತ್ತ ಅಂಕಲ್ ಪಕ್ಕ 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 ನಾಷ್ಟ ಮಲ್ಪೋನಿ ಗಲೆಗೆ बक्का दिखता बाय ಚಲೋ ಚಪಾತಿಲ ಆಮ್ಲೆಟ್ಲ ಬಾರಿ ಲಾಯ್ಕದೊಂದು ನಾಷ್ಟ ಆಡು ಬಂಜಿ ಗಟ್ಟಿ ಆಡಿತ್ತೆ ಇತ್ತ ಪಟ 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 ಬಾಜನ ದಿಕ್ಕಗ ನಾವೆತ್ತ ಬಂದೆ ಅಂದ ಒನಸು ಇದೇನು ಪಂಟ ಕೋರಿ ಗಂಪೆ ಅಂತಾರೆ ಕೋರಿ ಮಲ್ಪಗ ಕೋರಿ ಕೈಪು ಕಸಿ ಲೆಕ್ಕ ಮಲ್ತದು ನೀರು ದೋಸೆ ಮಲ್ಪೆ ನೀರು ದೋಸೆ ಎತ್ತ ನನ್ನ ಚೂರು ಜೋಕುಲು ತಿನ್ಪೇರು ಖುಷಿ ಖುಷಿಟ ಚಲೋ ಅವು ಮಲ್ಪಗ ಚಲೋ ಎಂತೆ ಬಾಜನ್ ದಿಕ್ಕ ಪಟ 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 हाय बल्ले हाय बल्ले बल्ले सीधा ले अरे ट्राइपॉड आडा कलवतुल्ले ಇತ್ತನ ಕುಂಟುಪುರ ಆಜಡ್ ದಾಂಡ್ ಒಂತ ನೀರು ದೋಸೆಗೆ ಅರಿ ಪಾರ್ದಿ ಐತೆ ಮಗಳು ಕೋರಿಗೆ ಅನ್ಪೆ ಬಂಡಿರು ಈಗ ನೀರು ದೋಸೆ ಮಲ್ಪಗ ಅಂದ ಬೊಕ್ಕ ಮರಣೇನು ವಾ ಪಾರ್ದಿ ತಿನ್ನ ತಾರಾಯ್ ಈ ತುಂಡು ಈತಿತ ಯಾವಂದು ಅರ್ಧ ಗಡಿಲ ಇಚ್ಚಿನಟ್ಟು ಒಂದು ಹುಡುಗಿ ಯಾವ್ದು ಕೋರಿಕೆ ಯಾವ ಜಿಂದ ಕುಡಂಜಿ ತಾರಾಯ್ ದರ್ತೆ ಇತ್ತೆ ಒಂದು ಈತು ಪಿರೇಗ ನಮ್ಮ ಬೊಕ್ಕ ಪಿರೇದು ಬೊಕ್ಕ ಕೈಪ್ ಮಲ್ಪರೆ ಗೆತ್ತೊಂಡ್ಕ ಹಿಂಗೆ ಕೌಲ ಇಜ್ಜಿ ಗರಂ ಮಸಾಲ ಮುಗಿದು ನಾಡು ಗರಂ ಮಸಾಲ ಕಂಡ್ರೆ ಅಂತ ಐತೆ ಕೋರಿ ತೊಟ್ಟು ಕನ್ಪೇರು ಗರಂ ಮಸಾಲಲ ಬೊಕ್ಕ ನಮ್ಮ ಪಾಡ್ದು ಮಸಾಲ ಮಲ್ಪಗ ಯಾನ್ ಕೋರಿದ ಕೈಪದ ವಿಡಿಯೋ ಉಂಡತಿ ಯಾನ್ ಬೇತನೆ ಅಪ್ಲೋಡ್ ಮಲ್ಪೆ ಅನ್ನಿ ಕಡೆಗೆ ತೂದ್ಗೆ ತೊಂದ್ಲೆ ಇತ್ತೆ ಜಸ್ಟ್ ಇಂಚನೆ ಮಲ್ಪೆ ಫಾಸ್ಟ್ ಸರಿನಮ್ಮ ತಾರೈ ಪಿರೆ ಇದು ತೂಲೆ ಕೋರಿ ಪುರಿಯನ್ನು ಕ್ಲೀನ್ ಮಲ್ತದಕ್ಕಂತೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಹೋಗಿ ಮಸಾಲ ಅಲ್ಲೈತೆ ಒಂದು ತುಲೆ ಒಂದು ಚಪ್ಪೆ ಆತಳುವಂತೆ ಒಂದು ಚಪ್ಪೆ ಅಂಟುಲೆ ತಾರೈ ಒಂದೇ ನಮ್ಮ ಒಂದು ಮಿಕ್ಸರ್ಗೆ ಪಾಡೋಂಗ ಅಂಡಲ ಬನಲ വെച്ചൊണ്ടു ഞാൻ കൂടണ്ടത് നെക്ക് പാട്ട് മിക്സർ ಅಲ್ಲೈತೆ ಕಾಂದ ಲಸೂನ್ ಬೊಕ ಕಡಿಪತ್ತೆ ಅಂದೆಕ್ಕದು ದಿ ಐತೆ ನಮ್ಮ ಒಗ್ಗರಣೆ ರೆಡಿ ಮಲ್ಪ यान बघायला मगे मीद बत्ते मಗ್ಗೆ मीद बत्ता इत्ते ಎಂಕ್ಲು ಇತ್ತೆ ತುಯ್ಯ ಒಂದು ಎಂಕ್ಲುನೆ ಚಿಕನ್ ಪತ ಇದೀನಲೆ ತುಲೆ ಅಲೆ ಬೊಕ ಇತ್ತೆ ಮೂಲಮ್ಮ ಒಂದು ಕೆಲಸ ಮಾಡಿ ಅಂಗಿ ಮಾಡ್ತೇನೆ ఒక ಒಂದು ಚಟ್ನಿ ಆವಂದನ್ ಚಟ್ನಿ ಅತ್ತವೆ ಅವು ಅರೆಪು ಅರಿಪು ಏ चलो अम्मा एक सुसु हो रहा है इते बय्यೊಂದು ಇತ್ತಿಲಕ್ಕನೆ ಎನ್ನ ಮೂಲು
ದೋಸೆಗೆ ಕಡೆದಾಂಡು ಮುಲಾರೆ ಪ್ರೆಡಿ ಉಂಡಿತ್ತು ನಮ್ಮ ಒಂದು ಮಿಕ್ಸರ್ ಒಂಚೂರು ಒಚ್ಚಿದ ಮಿತ್ತಕಲೆ ದೀಕ ಕೋರಿ ಬೆಯ್ಯಂದುಂಡೆ ಅನ್ನ ಮೂಲು ಅಲ್ಲೇ ದೋಸೆದ ಬಂದಲ್ಲ ರೆಡಿ ಆಡು ಒಂದಲೆ ಅರೇಪೋಯ್ತು ಕೋರಿಗೆ ಪಾಡ್ರಿ ಅಲ್ಲೇ ತಗೊಳ್ಳಿ ರೆಡಿ ಬರ್ತಾನೆ ಚಿಕನ್ ಬೇಯ್ದಿಂತುಲೆ ಈತ್ ಲಾಯ್ಕ್ ಹೋಯ್ತ ಸೂಪುರ ಬಿಡ್ತುಂತುಲೆ ಅದೇ ಲಾಯ್ಕಡೆ ಬೇಯ್ದಿನ ಈತ ಎಣ್ಣೆಕಾಯ್ಕ ಕಡೆದಿತ್ತಿನ ಅರೇಪನ್ ಪಾಡ್ದು ಒಂದು 5 ತೊಟ್ಟು ಕೊತ್ಪಾಯಿ ಬೊಕ್ಕ ನಮ್ಮ ರೆಡಿ ಆಡು ಅಲ್ಲೈತ ಅರೇಪ್ ಪಾಡಿ ಬೊಕ್ಕ ಕೊದಿ ಒಂದುಂಡು ನಿಗುಲು ನೀರುಂಡತೆ ತೂದು ಪಾಡ್ಲೆ ಆಲ್ರೆಡಿ ಐಟ್ ನೀರು ಬಿಡ್ತುಂಡತೆ ನಿಗಲಗೇನ ಮಸ್ತ್ ತೆಲುಪು ಬೋಡ ರೆಸ್ಸ ಬೋಡಂಡ ಪಾಡ್ಲೆ ಒಂತೆ ನೀರು ಅತ್ತು ಹದ ಈತೆ ಯಾವ ಗಸಿ ತೂ ಒಂದು ನಿಗುಲು ನೀರು ಪಾಡೋಡು ಹಾಕೊಂಡು ಇತ್ತಂತ ಉಪ್ಪು ತೂಲೆ ನಿಗಲಿಗೆ ಉಪ್ಪು ಕಮ್ಮಿ ಅಂಡ ಉಪ್ಪು ಪಾಡೋನ್ಲೆ ಖಾರ ಕಮ್ಮಿ ಅಂಡ ಮುಂಚಿದ ಪುಡಿ ಇತ್ತೆ ಉಂದಿಯನ್ ರೆಡಿ ಮಂತಿದಂತೆ ಇತ್ತೆ ಉಂದಿಯನ್ ಕೊರೊಂದುಲ್ಲೆ ರೇಟ್ ಪಂಡ ಇಂಕಲ್ಲ ಬರೀತ ಇಲ್ಲದ ಕಡೆ ನಮ್ಮ ಊರದ ಪಂಡ ಭಾರಿ ಇಷ್ಟ ಬೇಕಾಗಲ್ಲೇ ಕೊರತು ಬರ್ಕ ಎಂಕ್ ದೋಸೆ ಎಲ್ಲ ಒಂದು ಇಷ್ಟ ರೊಟ್ಟಿ ಕೋರಿ ರೊಟ್ಟಿ ತಿನ್ಕಾವಲೇ ಇತ್ತೆನ ಬೈಯದ ಬತ್ತಿ ಪೂರ ಪಾಡ್ದ ಆಂಡ್ ಇತ್ತೆ ಕೈಪುದುಲ್ಲ ಇತ್ತೆ ಮಧ್ಯಾಹ್ನ ಬಂದಿನ ಕೈ ಈತೆ ಉರಿದಿದ್ದು ಮಾರವೆ ಚೂರೆ ಅತ್ಲ ಬೇಕಾದಿತ್ತು ನಾವು ಅಥವಾ ಇತ್ತೆ ಬೈಯಾಗ ಏನೇನೋ ಅಂತಂದಿಲ್ಲ ಖಾಲಿ ಚಪಾತಿ ಮಲ್ಪೆ ಆಯ್ತು ಟೂ ತಿನ್ಪೆ ಆತಿಟ್ಟೆ ಯಾವು ಕೂಡ ಮಲ್ಪರ ಹೋಗುತ್ತೆ ಆಡೆನ್ನ ಇತ್ತೆ ತೂಕಾಬೆ ಬೈಯದ ಐತೆ ಚಲೋ ಏನೊಂದು ವ್ಲಾಗ್ ನೀನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಬಂತಂದಿಲ್ಲ ನಿಗುಲು ಏರ್ಪುರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು